ನಾನು ಫಸ್ಟ್ ಕಾವಿಡ ಪನ್ನಗಲ ನಾನು ಲವ್ ಮನ್ಪೇನ್ ಪಂತಿನತ್ತು ಎಂಕ ನಿನ್ನ ಮದ್ಮೆ ಎರಡು ಒಂದೇ ಬಂತಿ ಅಲ್ಲಿ ಫಸ್ಟ್ಗೆ ನೀನು ಕಾಪಿಕಾಡ್ ಸಣ್ಣ ಐಕೆ ನಾನು ಇಂಚ ಮಂತ ಎಸ್ ಐ ಆಮ್ ಬಂದು ಕದಂಟೆ ಇಂಚ ಬರೀ ಒಂದಿಲ್ಲ ಅಪ್ಪಾಗ ಏನು ಒಂಜಿ ಬಿಸ್ನೆಸ್ ಮೇಡಮ್ ಬಂಡೆ ಕಾವ್ಯ ಕ್ಲೋಸ್ ದ ಡೋರ್ ಗೊತ್ತಾಂಡೆ ನಾನು ಇಂಚ ಬರೆಯಂದಿತ್ತಿಲ್ಲಕ ನಾನು ಇಂಚ ತೂಯಿನಿ ತೂನಾಗಿರ್ ನಂಬುಜಾರು ಆಟ್ ಒನ್ಸ್ ಒಂಜಿ ಫ್ರಾಕ್ಷನ್ಗೆ ಎಂಕೆ ನಮ್ಮ ಮಮ್ಮಿನ ತೂಯಿಲಕ ಯಾನ್ ಇಷ್ಟ ಮಂತಿ ನಂಚಿನ ಪೊಣ್ಣು ಯಾನ್ ಸಡನ್ಲಿ ಪೋದೆ ಎನ್ನ ಇಲ್ಲಾಗ ಒಂದು ಮನ್ಪನ ಬದಾಲೆ ಎನ್ನ ಇಲ್ಲಗಾಲ ಎಂಚ ರಿಯಾಕ್ಟ್ ಮನ್ಪೋಲ್ ಪನ್ಪಿನಲ್ಲಿ ಹೆಂಗೆ ಗೊತ್ತಾಡಿತ್ತು ಆತ ಎಂಚ ಒಪ್ಪ ಇರಂದು ಇತ ಒಪ್ಪಡ ಯಾನ್ ಕಲ್ತೊಂದು ಉಪ್ಪುನಾಗ ಸಿನಿಮಾಗ ಬರ್ಪೆ ಅಂತ ಪನಿ ಎರನೇ ಪೋಡಿನಾರು ಈತ್ ಮಲ್ಲ ವಿಷಯ ಎಂಚ ಕನ್ವಿನ್ಸ್ ಮಂತಾರ ಎಂಚಿನ ಮಂತೆ ಗೊತ್ತಾನೆ ಇರ್ನ ಒಪ್ಪಡ ಇಂಟರ್ವ್ಯೂ ಮನ್ಪುನಾಗ ಆರಂಜ್ ಪಾತೆರ ಬಂದಿರು ಪಂಡ ಆ ಎಂಕ್ ಒಂಜಿ ಆತ ವಿಚಾರಲಿಗೆ ಪೋಡಿ ಒಂದಿತ್ತೆ ಎನ್ನ ಮಿತ್ತು ಗೌರವ ಇತ್ತನೆ ಒಂಜಿ ಪ್ರತಿ ಒಂಜಿ ಇರ್ನ ಮಂಡೆಡ್ಲು ಪುಣ ಎಂಜ ಬಂದಾಗ ಕಾಪಿ ಕಟ್ಟನ ಮ ಗೆರೆಗಿತ್ತು ಪುದರ್ಡು ಇತ್ತು ಲವ್ ಮನ್ಪೊಡು ಪನ್ಪುನಂಚಿನ ಇತ್ತ ಒಂಜಿ ಪೊಡಿಗೆ ಪೂಜೆ ಅವು ಎಂಚ ಒಂದು ವಾಯಿನಿ ಓಲ್ ತುಯಿನಾರೆ ಈರೇನು ಓಲ್ ತುಯಿನಿ ಅವು ಬೇಸಿಕ್ಲಿ ಇದಾದ ಗೊತ್ತಾನೆ ಈ ಫೀಲಿಂಗ್ಸ್ ಬರ್ಪಿನ ಉಂಡದೆ ಅವು ಒಂಜೊಂಜಿ ಏಜ್ದ ಒಂದು ಐಕ್ ಎಂಕ್ ಓಲ ಸ್ಟ್ರೆಸ್ ಬುಡ್ದಿಚ್ಚಿ ಪಂಡ ಏನ್ ಕಾಪಿ ಕಾರ್ಡ್ ನಮಗೆ ಅಂಚೆ ಇಂಚ ಅಂತ ಪಂಡ ಎಂಕ್ ಒಂಜಿ ನಿಕಂಟಿತ್ತನ್ ಪಂಡ ಅಂದಲ್ಲ ತಪ್ಪು ಮನ್ಪುಜಿ ಖಂಡಿತವಾದ ಅಂಚೆ ಗೊಬ್ಬುಜಿ ಅನ್ ಲೈಫ್ ಯಾನ್ ಫಸ್ಟ್ ಕಾವಿಡ ಪನ್ನಗಲ ಯಾನ್ ಲವ್ ಮನ್ಪೇನ್ ಪಂತಿನತ್ತು ಎಂಕ್ ನಿನ್ನ ಮದ್ಮೆ ಎರಡು ಒಂದೇ ಬಂತಿ ಡೈರೆಕ್ಟ್ ಫಸ್ಟ್ ಮೀಟಿಂಗ್ ಮದ್ಮೆ ಎರಡು ಒಂದೇ ಬಂತಿ ಅದು ಫಸ್ಟ್ ತುಯಿನಿ ಓಲು ತುಯಿನಿ ಕಾಲೇಜ್ ವಿಷಯ ಪಂಡ ಯಾನ್ ಫಸ್ಟ್ ಬೆಂಚ್ ಕುಲ್ಲು ಪೋಡಿಗೆ ಮಾರ ಒಂದು ನಮ್ನೆ ಪೋಡಿಗೆ ದಲಕ ಗದಂಡೆ ಅವಾಗ ಫಸ್ಟ್ ಬೆಂಚ್ ಕುಲ್ಲುನು ಅವು ಉದ್ದ ಕುಜ್ಜಲ್ ಮೀಸೆ ಇಂಚು ಇಂಚು ಪೂರ ಏನಂತ ತೂದು ಕಾಲೇಜ್ ಉದ್ದ ಕುಜ್ಜಲ್ ಇತ್ತು ಮಸ್ತುದ್ದ ಇತ್ತು ಇಡೇ ಮುಟ್ಟಿತ್ತು ಓಹೋ ಸೊ ಅವು ಪೂರ ಇತ್ತು ಗೊತ್ತಾಂಡೆ ನಾನು ಫಸ್ಟ್ ಬೆಂಚ್ ಕುಲ್ದು ಏನೊಂದು ಸೆಟ್ ಮೂಜಿ ಜನ ದೋಸ್ತಿನ ಕುಲ್ ಪಂಡ ಶಾರದಾಡದೆ ನಾನು ಕುಲೊಂದು ಬರೆಯಂದಿತ್ತೆ ಬರೆಯೊಂದು ಅಂಚಿತ್ತು ಅರೇನೆ ಪಾಡ್ದಿದ್ದಾನೆ ಅವ್ರು ರಡ್ಡು ಬರ್ಪುಣದೆ SDM ಕಾಲೇಜ್ ಪೋದಿತ್ತಾಂಡ ಒಂಜಿ ಇಂಚ ಈತ್ ಜನ ಕುಲ್ಲು ಕರೆಕ್ಟ್ ನಡುಟ್ ಒಂಜಿ ರಡ್ ಜನ ಕುಲ್ಲುನ ಒಂಜಿ 10 ಜನ ಅವು ಇರ್ತು ಗೊತ್ತಾವಿರಿ 70 ಮೆಂಬರ್ಸ್ ಒಂಜಿ ಕ್ಲಾಸ್ ಸೊ ನಾನು ಇಂಚ ಕುಲು ಒಂದೆ ಇಂಚ ಬರೆಯೊಂದಿಲ್ಲ ಅಪ್ಪಾಗ ಏನು ಒಂಜಿ ಬಿಸ್ನೆಸ್ ಮೇಡಮ್ ಬಂಡೆ ಕಾವ್ಯ ಕ್ಲೋಸ್ ದ ಡೋರ್ ಗೊತ್ತಾಂಡೆ ನಾನು ಇಂಚ ಬರೆಯಂದಿತ್ತಿಲ್ಲಕ ನಾನು ಇಂಚ ತೂಯಿನಿ ತೂನಾಗಿರ್ ನಂಬುಜಾರು ಆಟ್ ಒನ್ಸ್ ಒಂಜಿ ಫ್ರಾಕ್ಷನ್ಗೆ ಎಂಕೆ ನಮ್ಮ ಮಮ್ಮಿನ ತೂಯಿಲಕ ಉಂದು ಯಾನ್ ಇರೆಗ್ ಸಿನಿಮ್ಯಾಟಿಕ್ ಅದು ಬಂದೊಂದಿಚ್ಚಿ ಯಾನ್ ತೂತಿನ ತೂನಕ ಎಂಕೆ ನಮ್ಮ ಮಮ್ಮಿನ ತೂಯಿಲ ಕಾಂಡ ಇನಿಕ್ಕಲ ಇರ್ ಜನಕುಲು ಎತ್ತೋ ಜನ ಕಾವ್ಯಲ ಮಮ್ಮಿಲ ಒಂಜೇಲಕ ತೂಯರ ಸೊ ಯಾನ್ ಬೇಸಿಕಲಿ ಎಂಕ್ ಮಮ್ಮಿನ ತೂಯಿಲಕ ಅದು ಸೊ ಅಲ್ಪ ಎಂಕೊಂತೆ ಇರ್ಮಾರ ಇಂಚೆ ಇಂಚ ಅಂತ ಸೊ ಫ್ಯಾಸಿನೇಷನ್ ಐತೇನೆ ಪಾತೆರೆಲ್ಲ ಬೋತಿಜ ಅನ್ನ ಹಿಂದಿದ ಒಂಜಿ ಕ್ಲಾಸ್ ಎಂಕ್ಲೆ ಒಂಜೊಂಜಿ ಟೀಮ್ ಮಂತೇರು ಸೊ ಐತೆನ್ನ ಟೀಮ್ದ ಪುದರ್ ಯಾನ್ ಲಾಫಿಂಗ್ ಸ್ಟಾರ್ ಅಂದಿಯ ಪಣ ತೆಲಿಕೆದ ಬುಳ್ಳಿ ಇಂಗ್ಲಿಷ್ ಲಾಫಿಂಗ್ ಸ್ಟಾರ್ ಸೊ ಐಟ್ ಫೆಬ್ರವರಿ ಮಂತ್ದ ಪುಟಿದಿನ ದಿನ ತಕುಲು ಪೂರ ಒಂಜಿ ಇಂದೆಟ್ ತುನಾಗ ಕಾವ್ಯನಲ್ಲ ಫೆಬ್ರವರಿ ಅಲ್ಲಿ ಫೆಬ್ರವರಿ 12th ಫೆಬ್ರವರಿ 2nd ಸೊ ಅಂಚೆ ಒಂಜೇ ಕ್ಲಾಸ್ಗೆ ಬರ್ತದ ಅಲ್ಪ ಪಾತೆರ್ದು ಅಲ್ಲಿ ಫಸ್ಟ್ಗೆ ನೀನು ಕಾಪಿ ಕಾರ್ಡ್ ಸಣ್ಣ ಐಕೆ ನಾನು ಇಂಚ ಮಂತದ ಎಸ್ ಐ ಆಮ್ ಬಂದು ಮಾಡಿದ ಕಾಲೇಜ್ ಇಂಗ್ಲಿಷೇ ಪಾತ್ರ ಐದಕ್ಕ ಪಾತೆರ್ ದೆನ್ ಅನ್ಪಾಯಿಂಟೆಡ್ ಗೊತ್ತಾಂಡು ಸೊ ಐ ಜಸ್ಟ್ ಪಂಡೆ ಇಂಚೆ ಸೊ ಪಂದ್ಲ ಐ ಥಿಂಕ್ ಕಷ್ಟ ಇತ್ತಂದೆ ಕಷ್ಟ ಫಸ್ಟ್ ಆರ್ಲ ಮಸ್ತ್ ಬಂತೆ ಒಂದು ಮಂತಾರೆ ಪಂಡ ಇಜ್ಜಿ ಪಂಡ ಆರ್ನ ಬ್ಯಾಕ್ ಗ್ರೌಂಡ್ ಲಂಚನ್ ಇತ್ತಂಡೆ ಡ್ಯಾಡಿ ಇಜ್ಜಾರ್ಲಿ ಮಮ್ಮಿ ಅವ್ರು ತಿಪ್ಪುನು ರಾಂಗ್ ಆಪುನು ತಪ್ಪಾಪುನು ಓದೇರ ಬೈದೀನಿ ಇಂಚೆ ಸೊ ಯಾನ್ ಬಕ್ಕದಲ್ಲ ಫೋರ್ಸ್ ಮಂತಿಜಿ ಬಟ್ ಹೆಂಗೆ ಸಾಫ್ಟ್ ಕಾರ್ನರ್ ಇತ್ತಂಡೆ ಇತ್ತಿದ್ದು ಆ್ಯಂಡ್ ಒನ್ ಪಾಯಿಂಟೆಡ್ ಎಂಕಲ್ ಪಾತೆರ್ದು ಕ್ಲೋಸ್ ಸೊ ಆ್ಯಂಡ್ ಲಾಸ್ಟಿಗೆ ಫೈನಲ್ ಅಂಚೆಂಡೆ ಏನು ನೀನು ಮದ್ಮೆ ಅವಡ ಅಂದಿಗೆ ಸೊ ಐಕ್ ಪನ್ಪೆ ಅಂದ್ರೆ ಬಂದು ಬಕ್ಕ 2 days ಇರ್ಬೇಕ ಪಂಡೇರು ಪಂಡದಾದ ಐ ಥಿಂಕ್ ಒಂಜಿ 3 ತಿಂಗಳು ಯಾನ್ ಇಲ್ಲಡ್ಲ ಬಂತೆ ಆತ ಎಂಚ ಒಪ್ಪ ಇರಂದು ಇತ ಒಪ್ಪಡ ಯಾನ್ ಕಲ್ತೊಂದು ಉಪ್ಪುನಾಗ ಸಿನಿಮಾಗ ಬರ್ಪೆ ಅಂತ ಪನಿ ಎರನೇ ಪೋಡಿನಾರು ಈತ್ ಮಲ್ಲ ವಿಷಯ ಎಂಚ ಕನ್ವಿನ್ಸ್ ಮಂತಾರ ಎಂಚಿನ ಮಂತೆ ಗೊತ್ತಾನೆ ಯಾನ್ ಇಷ್ಟ ಮಂತಿ ನಂಚಿನ ಪೊಣ್ಣು ಯಾನ್ ಸಡನ್ಲಿ ಪೋದೆ ಎನ್ನ ಇಲ್ಲಾಗ ಒಂದು ಮನ್ಪನ ಬದಾಲೆ ಎನ್ನ ಇಲ್ಲಗಾಲ ಎಂಚ ರಿಯಾಕ್ಟ್ ಮನ್ಪೋಲ್ ಪನ್ಪಿನಲ್ಲಿ ಹೆಂಗೆ ಗೊತ್ತಾಡಿತ್ತು ಗೊತ್ತಾಂಡೆ ಪಂಡ ಆಲ್ವೇಸ್ ಇನ್ನ ಪೇರೆಂಟ್ಸಿಗೆ ನಮ್ಮ ಮದ್ಮೆಪಿನ ಪೊಣ್ಣು ಪೇರೆಂಟ್ಸ್ ನಕ್ಲಿಗೆ ಇಷ್ಟ ಅವಡು ಅಕಲ್ ಮಗಲಿಂದ ಸ್ವೀಕಾರ ಮಂತ ಅಕಲ್ನ ಬಾಂಡಿಂಗ್ ಎಂಚಿನುಂಡ ಅವು ಸ್ಟ್ರಾಂಗ್ ಅವಡು ಅಪ್ಪಗಿರ್ನ ಇಲ್ಲಡ್ ಒಂಜಿ ಇಂಟ್ಯಾಕ್ಟ್ ಅದು ಪೋಪುಂಡು ನಂಬಿಕೆ ಇತ್ತು ನಿಂಗೆ ಗೊತ್ತಾಂಡೆ ಸೊ ಯಾಂದಾದ ಮಂತೆ ಎನ್ನ ಇಲ್ಲಡ್ ಆತನೇಟ ವಾ ಪೊಣ್ಣನ್ನ ಯಾನ್ ಆಸ್ ಅ ಫ್ರೆಂಡ್ ಎಲ್ಲ ಪೋತಿಸ್ ಹೆಂಗ್ ಫ್ರೆಂಡ್ಸ್ ಮಸ್ತ್ ಕಮ್ಮಿತೀನಿ ಪೊಣ್ಣೊಂದು ಬಂಡದ ಹೆಂಗೆ ಫ್ರೆಂಡ್ ಇಜ್ಜಂಡ್ ಗೊತ್ತಾಂಡೆ ಅಂಚೆ ಫಸ್ಟ್ ಅಷ್ಟೇ ಮಿದಾನಿ ಇನ್ನೊಂದು ಫ್ರೆಂಡ್ ಬರ್ಬಲ್ ಮಮ್ಮಿ ನೆನಪುಂಡೆ ಓ ಇಸವಿದ ಹೆಂಗೆ ನೆನಪಿಜಿ ಕಾಲೇಜ್ ಏತ್ನೇ ಫಸ್ಟ್ ಇಯರ್ ಡಿಗ್ರಿ ಟಿಪ್ನ 2008 2008-7 2008 ಆನ್
2012 ತೆಲಿಕೆದ ಬಳ್ಳಿ ಬೈತೀನಿ ಅಂದ್ರೆ 2008 2007 ಸೊ ಅಷ್ಟೇ ಮಿದಾನಿ ಎನ್ನ ಫ್ರೆಂಡ್ಸ್ ನಕುಲು ಪೂರ ಎನ್ನ ಫ್ರೆಂಡ್ಸ್ ಮಮ್ಮಿ ಏಪಲ ಬಂದ್ಬಿರಿ ಎಂಕ್ ಈತ್ ಜನಲ್ ಎನ್ನ ಆಣ್ ಮಗ ನಕುಲು ಪಂಡ ಎನ್ನ ಆಣುಲ್ಲ ಗ್ರೂಪ್ ಮಲ್ಲ ಇರ್ತೇನೆ ಯಾನ್ ದಿಶಿ ಬಂದ ಎನ್ನ ಫ್ರೆಂಡ್ ಇತ್ತೆ ಆನಲ್ಡ್ ಸಚಿನ್ ಉಪ್ಪಿನಂಗಡಿ ಆಶಿ ಬಕ್ಕ ಸಚ್ಚು ಬಂಟಿ ಉಂದೆನ್ನ ಭಯಂಕರ ಇಂಟ್ಯಾಕ್ಟ್ ಫ್ರೆಂಡ್ಸ್ ಸುಮಿತ್ ಸೊ ಅಕುಲು ಏಪಲ ಎನ್ನ ಇಲ್ಲಡೆ ಪುರ ಎಂಕುಲು ದಾಲ ಮಮ್ಮಿ ಗೀ ರೈಸ್ ಮಂತನಲ್ಲ ಒಂಜಿ ಫುಲ್ಲು ತಂದೋರು ಖಾಲಿ ಅದಾನೆ ಅಂಚ ಸೊ ಅಷ್ಟೇ ಮಿದಾನಿ ಮಮ್ಮಿ ಮೂಡೆ ಮಂತದ ಮಾತೆಲ್ಲ ಎತ್ತಿದ್ದಾರೆ ಅಂಚ ಏನು ಬಂದಿತ್ತೆ ಎನ್ನ ಫ್ರೆಂಡ್ಸ್ ಅಂಕ್ಲೆ ಗೊತ್ತಿತ್ತು ಅಂಚಾಕಲು ಬಂದಿತ್ತೀನಿ ಇಂದು ಚಾನ್ಸ್ ಮಗ್ಗ ಲೆಪ್ಪು ಯಾಕೆ ಬಂದು ಮಮ್ಮಿ ನನ್ನ ಫ್ರೆಂಡ್ ಬರ್ಪಲ್ಲ ಕಾವ್ಯ ಬಂದು ಬಚ್ಬೇಡ ಅಂಚೆ ಅಂಚ ಓಕೆ ಬರಡು ಒಂದು ಬಣ್ಣದ ಮಮ್ಮಿನ ಒಂಜಿ ಎಲ್ಲ ಸಸ್ಪಿಷಿಯಸ್ ನಿಂದಿತ್ತು ಗತಂಡೆ ಅಂಚ ಬತ್ತದ ಪಾತೆರೆ ಎಲ್ಲ ಬಕ್ಕ ಮಮ್ಮಿ ರಪ್ಪಗನೆ ಒಂದು ಮಂದಿ ಗೊತ್ತಾದ ಅರೆಗೊಂಜ ಅವು ಸೆನ್ಸ್ ಅಕ್ಲೆ ಪೇರೆಂಟ್ಸ್ ಆತೆ ಅಕ್ಲು ಲೈಫ್ ನಮ್ಮದು ಏತ ಜಾಸ್ತಿ ತೂತೆ ಅಪ್ಪ ಒಂಜಿ ದೇವರನ್ನ ಅಲ್ಪ ದೀತಿನ ಮೂಡೇನು ಮಮ್ಮಿ ಎಂಕ್ಲೆಗ ಆನುಲೆಗ ಮಾತೆರೆಗ್ಲ ಬಾಯಿ ಕೊರ್ಪೇರು ಎಂಚೆ ದೇವರ ಅಡ್ಡೆ ಮಲ್ಪಾಡೊಂದು ದೇವರಿಗೆ ದೀತಿನ ಸೊ ಅಲ್ಲೆಗ್ಲ ಕಾವ್ಯ ಬಲ ಬಲ ಅಂತ ಬಂದದ್ದು ಅಲ್ಲೆಗ್ಲ ಕೊರಿಯರು ಅಪ್ಪ ಒಂಜಿ ಸಿಗ್ನಲ್ ಇಂಟ ಟಿಕ್ ಮೂರು ಐದು ಪಕ್ಕ ಅಂಚೆನೆ ಇಲ್ಲಡ್ದಲ್ಲ ಇವೆಂಟ್ ಇತ್ತನ ಫಂಕ್ಷನ್ ಇತ್ತನ ಕಾವ್ಯ ಬರೋಂದಿತ್ತಲ್ಲ ಬೇಸಿಕ್ಲಿ ಅಲ್ಪ ದಾದ ಅನ್ಪಂಡ ಇಲ್ಲಡ್ ಏನಾರ್ದು ಜಾಸ್ತಿ ಬಾಂಡಿಂಗ್ ಅಕ್ಲೆಗ್ ಸೆಟ್ ಅವ್ನು ಬರ್ತಾನೆ ಪಪ್ಪಮ್ಮ ಅಕುಲೆ 3 ಜನ ಪೇದ ತಿರ್ಗೇರ ಪುರ ಒಂದಿತ್ತಿರು ಒಣಸುಗು ಐಕ್ ನೆಕ್ ಅಂಚೆ ಇಂಚ ಅದು ಈ ರೀತಿ ಏಪಾಂಡಲ್ಲ ಸರಡಬಹುದು ಫೇಸ್ ಟು ಫೇಸ್ ಈ ವಿಷಯ ಡ್ಯಾಡಿಡ ಪಂತಿನಿ ಅಮ್ಮನ ಹತ್ರ ಉಡ್ದೆ ಮಮ್ಮಿನ ಹತ್ರ ಉಡ್ಡೆ ಬಂತೀನಿ ಮಮ್ಮಿಯೇ ಸ್ಟ್ರಿಕ್ಟ್ ಡ್ಯಾಡಿ ಆಕ್ಚುಲಿ ಸ್ಟ್ರಿಕ್ಟ್ ಅತ್ತು ಆಂಡ ಮಮ್ಮಿಡನೆ ಪಂತೀನಿ ನಾನು ಊಲ ಡ್ಯಾಡಿಡ ಊಲ ವಿಷಯ ಬಂದ್ಬಿಟ್ಟು ಮಮ್ಮಿಡನೆ ಪಾತೇರು ನಾನು ಊಲ ವಿಷಯ ಪಕ್ಕ ಮಮ್ಮಿಡ ಇಂಚೆ ಇಂಚ ಪಂಡೆ ಎಂಕ್ ದಾದ ಫೀಲ್ ಇತ್ತು ನಂದು ಪಂಡ ಏರ್ಲ ಒಂಜಿ ಮೂಜನೆ ತಾಯಿ ಪನ್ಪಿನ ಬೊರ್ಚಿ ಪಾಪ ಅಕ್ಲೆಗೆ ಹರ್ಟ್ ಅವು ಪಂಡ ಇನ್ನು ಮಗೆ ಇಂಚಗೆ ಮಾರ ಇಂಚೆ ಇಂಚ ಉಲವು ಉಂಟಿಗೆ ಅಂಚೆ ಇಂಚ ಅಂದು ಅವು ಏತ್ ಪಂಡಲ ಒಂಜಿ ಆಕ್ವರ್ಡ್ ಫೀಲ್ ಆವು ಸೊ ಯಾನೆ ಪಂಡದು ಎಡ್ಡೆ ಅದೇ ಯಾನೆ ಮಮ್ಮಿಡ ಒಂಜಿ ದಿನ ಪಂಡ ಮದ್ಮೆದ ಡಿಸಿಷನ್ ಎಂಚದ ಮದ್ಮೆ ಆವಡು ಈ ಟೈಮ್ಗೆ ಆವಡು ಪಂಡ ಮಮ್ಮಿ ಇಂದು ಯಾನೊಂದು ವಿಷಯ ಪಂಡಗಂತೆ ಮಮ್ಮಿಡ ಯಾನ್ ಪಂಡೆ ಮಮ್ಮಿ ಇಂಚೆ ಇಂಚ ಎಂಕ್ ಕಾವ್ಯ ಪಂಡ ಇಷ್ಟ ಸೀರಿಯಸ್ ವಿಷಯ ಯಾನು ಕಾವ್ಯನ ಮದ್ಮೆ ಆವಡೊಂದಿಲ್ಲ ಲೈಕ್ ಮಮ್ಮಿ ಸ್ಟ್ರೇಟ್ ಅವೇ ಬಂಡೇರು ಮಮ್ಮಿ ಸೈಕ್ಲಿಂಗ್ ಬಂದೊಂದಿತ್ತೇರು ಇಲ್ಲ ವರ್ಕೌಟ್ ಬಂದೊಂದಿತ್ತೇರು ಅಲ್ಲ ಬಂಡೇರು ಈತೇನ ಆಯ್ತು ಮಮ್ಮಿ ಬಕ್ಕ ಬಂಡೇರು ಈ ನಿನ್ನ ಕಾರಡೆ ಪೊಂತುವ ನೀ ಕೇಪ ಮದ್ಮೆದ ಪ್ರಾಯ ಬರ್ತಾನೆ ಅಪ್ಪಗಾಲ ಎಂಕಲ್ನ ದಾಲ ಅಭ್ಯಂತರ ಇದ್ದಿ ಈ ಪನ್ಪುನೇರ್ ದುಂಬೆ ಎಂಕುಲ ಅಲ್ಲೇನು ಮಗಲೊಂದು ಸ್ವೀಕಾರ ಮಂತದ ಆತಲೆ ಈ ನಿನ್ನ ಕಾರಡು ಉಂತುದು ನಿಕ್ಕೊಂಜಿ ಮದ್ಮೆ ಆವುಲಿಂದ ಪನ್ಪಿನ ಒಂದು ಏಪ ತೋಜುನ ಮದ್ಮೆ ಅಲ್ಲ ಅಂಚ ಐದು ಬಕ್ಕ ಪೂರ ಅದು ಎಂಕಲ ಎನ್ನ ಫಿಲ್ಮುಲ್ಲ ಪೂರ ಕೆಲವು ಎಡ್ಡೆ ಆವೊಂದಿತ್ತಂಡು ಚಂಡಿಕೋರಿ ಅರೆಮರ್ಲೇರು ಬರ್ಸ ಪೂರ ಫಿಲ್ಮ್ ಆವೊಂದಿತ್ತಿಲ್ಲ 27 years ಅನ್ನೋ ಮದ್ಮೆ ಅಂಚ ಸೊ 27 years ಹೆಂಗೆ ಮದ್ಮೆ ಆಗ್ತದೆ ಸೊ ಐದು ಬಕ್ಕ ಎಂಕಲ್ಲ ಐದು ಬಕ್ಕ ಕಂಟಿನ್ಯೂಸ್ ಆ ಒಂದು